ಪೂರ ಸೇರ್ದು ಮಕ್ಕಳ ನಾಟಕ ಇದು ಗೊತ್ತಾಗ್ತದೆ ಎಂದೆ ಮುಲ್ಪರ್ದಿತ್ತೆ ಪೋಯಿನ ರಂಗೆ ಅಂದೇ ಅಂದ ಯಾನ್ ಸರಿಯಾದ ಅಂತ ರಂಗ ಓ ರಂಗ ಯಾರು ಮುಟ್ಟುನ ಯಾರು ಮುಟ್ಟುನು? ಯಾರು ಮುಟ್ಟುನು ರಂಗ ರಂಗ ಎನ್ನ ಅವಸ್ಥೆಯಲ್ಲಿ ದಾದನು ಬರ ರಂಗ ಕೇಸಿಗೆ ಆಡತ್ತಯ್ಯ ಕೇಸಿಗೆ ಆಡಿ ಛೀ. ಏನು ಮಾಡಿದ ಆರು ವರ್ಷ ಬಂದೆ ನಾನು ಏಸಿಗೆ ಇಟ್ಟೆ ಬರಕ ರಂಗ ಕಷ್ಟ ಬರ್ತನತ್ತಯ್ಯ ರಾಮದೇವರೇ ಕಷ್ಟ ಬೈದ್ಯ, ಕೃಷ್ಣದೇವರೇ ಕಷ್ಟ ಬೈದ್ಯ, ಹರಿಶಿರೇ ಕಷ್ಟ ಬೈದ್ಯ. ಅರಸು ನಿನ್ನ ಅಮ್ಮ ಈ ಸತ್ಯದ ಬನೋಡು ಈ ಕೊಂಜೋಡು ಈ ದೇವಸ್ಥಾನದ ಪಾತ್ರ ನಿಂತ ಅಂದ ಅಂದ. ಈ ಕೊಂಜೋ ಸಾರಿ ಸಾರಿ ಉಂಡ ಇದ್ದ ಸುರುಕು ಬನೋಡಿ ತೆ, ಈ ಕೊಂಜೋ ಎನ್ನ ಕಣ್ಣಲ್ಲಿ ಐತ ಕಣ್ಣಲ್ಲಿ ಬಂದ್ಕುನಿಯಾ ಐತ. ಗೌರವ ಕೊಡ್ತೀವಿ ಒಯ್ತ ಕಂಡ ನೀನು. ಇದೇ, ಈ ನೀನೆ ದಾರಿ. ರಂಗ ಯಾನ್ ಇಂಚ ಪಂದಿರ್ದಿದ್ದೀಯ ಆರ್ ಪೇರ್ ಪೇರ್ ಪಂದಿರ್ದಿತ್ತಾರ ಮನಸ್ಸು ಈ ನಮ್ಮ ಭಿಕ್ಷೆ ಆದ ಫೋಟೋ ರಂಗ ನಿಧಾನ ನಾನು ಎಲ್ಲಿ ಹೊರಟೆ ಬೀಳ್ತಾನಿಲ್ಲ. ನೀವು ಹಾಕ್ಬೇಕಾ ಅತ್ತಿಯೇ, ಈರೆ ಈ ದಾದ ಮಲ್ಪುಡು ಮೂಲು. ರಂಗ ಹಾ. ಏನು ನಿನ್ಗೆ ದುಡ್ಡು. ಆರ್ದ ಬೊಕೊಲಿ ಮದುವೆ ಆಗ್ತೀರಿ ಏನ್ ಮುಖ ಮತ್ತೆ? ಯಾವುದೇನು ಈ ಬರಿ ಬರಿ ಗುಲ್ಲು ನಾನು ಬಾಜಿರುವ ಏ ರಂಗ ಆ ಅವ್ರು ತರುಣಿಗೆ ಸ್ವಲ್ಪ ಹೇಳು ನೀನು ಅವನಿಗೆ ಹೇಳು ನೀನು ಇನ್ನ ಏನು ಆದ್ರೆ ತೂಪುನ ನಮ್ಮ ಕೆಲವು ಸತ್ಯ ವಿಷಯ ದಾದನ್ ಗೊತ್ತಿತ್ತಂದ್ರೆ ಅಂದು. ಒಟ್ಟಾರೆ ಪಾತ್ರ ಬಲ್ಲಿ ಹೋಯ್ತ ಒರಿಯ ಲೆಕ್ಕ ಏಳು ಜನ ಈ ಪೂಜೆಲಿ ಅಂದು ಉಪ್ಪು ಏರಿ ಅಂತ ಅವು ಕಂಡನಿ ಏರ್ನ ಪಕ್ಕ ನೀರಿನ ಕಂಡನಿ ಅತ್ತ ಪಕ್ಕ ಏರ್ನ? ಅವ ಆಪು ನೀನ ಕಂಡನಿ ನೀ ಕರಿಮಣಿ ಕಟ್ಟಿ ಕರಿಮೆ ಅಮ್ಮ ದುರ್ಗಮ್ಮ ಆದ್ರೆ ತೂಪುನ ತುಂಬ ತೂಪುನ ತೂಪುನ ಅಲ್ಲಿ ಮಲ್ಪುನ ಇದು ಎಣ್ಣ ಪೊಡೆ the ಅದಿಷ್ಟ ದಾದ ಗೊತ್ತಿದೆ ಕರಿಮಣಿ ಕಟ್ಟಿದ್ದೀರಿ ಕರಿಮಣಿ ಏರಿಗೆ ಕಟ್ತೀನಿ ಕಂಡನಿ ಕಟ್ತೀನಿ ಆರೆ ಆಯ್ತು ಪಾತರಜ್ಜಿ ಕರಿಮಣಿ ಕಟ್ಟಿನ ಪಾತರಜ್ಜಿ ಪಕ್ಕದ ಕಂಡನಿ ಮುಲ್ಪುನಗೆ ಮಾತಾಡ್ತೀರ ಕಂಡನಿ ಏರಿ ಅವು ಕಂಡನಿ ಹತ್ತೀರ್ನ ಈರ್ನ ಕಂಡನಿ ಏರ್ನೊಟ್ಟು ಕೂಪುಡು ಎನ್ನೊಟ್ಟು ನಿನ್ನೊಟ್ಟಿಗೆ ಉಪ್ಪುನಂದ ಗೊತ್ತುಂಡೈತೆ ಅಂದು. ಆರೆಗೆ ಗಡಿತ ಬೇರೆ ಅಂದು. ಅಂದ ಆರೆ ದಳವರಿ ಆ. ಆರೆಗೆ ಬೇತೆ ಬೇತೆ ಬೇರೆ ಸರಿ ಎಂಕುಳಿ ತಡೆಗೆ ಹೋದು ಈರ್ನಡೆಗೆ ಬಂದಾಗ ಅರಮನೆಟಿ ಇರಿಂಚಾರ ಯಾರು ಯಾರು ದೇವಸ್ಥಾನಕ್ಕೆ ಬಾರ ಬಂತಿದ್ಯಾ ಆರ್ ದೇವಸ್ಥಾನಕ್ಕೆ ಹೋದ್ರೆ ಬಂಡೆ ಆ. ಇಚ್ಚಲ್ ದೇವಸ್ಥಾನ ಗೋಡೆಗೆ ಪೋದುಪ್ಪಲೆ ಸರಿ. ಓಲಾಂಡ ತಿಕ್ಕೊಂಡೆ ಯಾನ್ ಮೂಲು ಉಳ್ಳೆಗೆ ಅಂತ ಪನ್ಲ ಆನ್ ಪಂಡ ಹೆಂಗ್ ಆರೆ ಅವಳೇ ಉಳ್ಳಿ ಮೂಲೆ ಓಲ ಅರಮನೆಟಿಗೆ ತೊಂದೆ ಓ ದೇವರೇ ಈರಿ ಮೂಲು ಬರ್ತದೆ ಏರಿ ಬೊಕ್ಕ ಮೂಲು ಉಂದೇರಿ? ಇದೆ, ಅವು ಆ ಮುಂಜೋನ ಕಂಡನೆತ್ತಿ ಒಂದೇ ಲೆಕ್ಕ ಏಳು ಲೆಕ್ಕ. ಒಂದೇ ಲೆಕ್ಕ ಉಳ್ಳೇರಿ ಬುಕ್ಕ ಎನ್ನ ಕಂಡನೆ ಅತ್ತ? ಉಂದೆ ಅವು ಹೆಚ್ಚಿನ ಮೋನೆ ಏ ಕರುಣಿ ನಾನವನಲ್ಲ ನಾನವನಲ್ಲ ನಾನು ನಿಮ್ಮವಳಲ್ಲ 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 ಅಲ್ಲ ಅದೇ ಮುಟ್ಟಿನತ್ತ ವಿಷಯ ಮುಟ್ಟಿನಿಯ ಮುಟ್ಟಿನ ಬಲ್ಲಿ ಹೇಸಿಗೆ ಹಾಗೆ ಗೊತ್ತಿಲ್ಲ ಅವ್ವ ಚಿಟ್ಟ ಬತ್ತಿ ಗಂಟು ಮೇಲೆ ಆರು ಅವತ್ತು ಅದು ಜಾರಿ ನಾನು ಅವನ ಮಾತಲ್ಲಿ ಹೋಗಲಿಲ್ಲ ಈಗ ಅರಮನೆಗೆ ಸೀದಾ ಬರ ತಡ ಕೊಡ್ಚಿ ಆರ ಅವನು ಜೊತೊಂದು ಅಂದ? ಕಂಡು ಕಡಪು ನಮ್ಮಲ್ಲಿ ಓಡಿ ಪೋತಲ್ಲ ದೇವಸ್ಥಾನ ಕೊಂಡ ಈತ ತಡದಾನೆ ಅಂದ್ ಎನ್ನಡ ಕೇಳಿ ಐಕೆ ಅನ್ ಇರೇನ್ ನಾಡೊಂದು ಬತ್ತಿ ನಾಡೊಂದು ಬಂದಾಗ ಈರು ಮೂರುಲ್ಲ ಅತ್ತ ಅಪ್ಪಡಿ ಮೇರೆ ಅತ್ತ ಚೆಕ್ ಬ್ರಹ್ಮ ಕಲಸನೆ ಅವ. ಅಂಜು ಈ ಪೋಲವೇ ಲಡಾಯಿ ಶುರು ಆದ್ರೆ ಹೇಳಿಕೆ ಗೊತ್ತಿಲ್ಲ ಸೈನಿಕರು ಮಾತೊಂದಿಲ್ಲ ಒಂದು ಚೂರು ಅಲೆ ಅಕ್ಕ ದಾದಾ ಆರ್ ಯಾನ್ ಸುರುಕೇ ಬಂತೆ. ದಾನೆ? ಅರೆಗೆ ಜವಾಬ್ದಾರಿ ಮಲ್ಲ ಉಂಟು. ಅಂದು? ಅರ್ ತಲವಾಯಿ ಒಂಜಿ ಊರು ದಂದ ಏತ್ ಪೊರ್ತು ಲಡಾಯ್ದ ಹೇಳಿಕೆ ಬರ್ಪುನದು ಪಂಡ್ರೆ ಸಾಧ್ಯನೇ. ಅಂದು? ಅಂಚಿನ ಬಿತ್ತು ಹೇಳಿಕೆ ಬೈದು.